Sudah nelan itu leh, ini dapur puno, kasih amal berat leh. Noni light type itu pajir, bakal lah ayurvedik dah, atau mas tundu. Makasih nanti kelihatan dulu, karena Hi guys, welcome back my YouTube channel. Maten chalo soke dan soke. Ini first concepted by da. Daa nikle gotta amdo. Awu ನಮ್ಮ ಇಲ್ಲ ಸುತ್ತ ಬೆಳೆ ದೊಪ್ಪುಂಡು ಐತೆ ಯೂಸ್ ನಮ್ಮ ಗೊತ್ತಿಪ್ಪುಜಿ ನಮ್ಮ ಪಂಡೆ ರೈತರು ಒಂದು ವಿಡಿಯೋ ಮಾಡ್ದು ಪಾಡು ಜನಕ್ಲೆ ಪುರ ಗೊತ್ತಾಡು ಬಂದು ಅದಕ್ಕೋಸ್ಕರ ವಿಡಿಯೋ ಮಾಡ್ಪುನು ನೆಲ ನೆಲ್ಲಿ ಪನ್ಪೇರು ನೆಲ ನೆಲ್ಲಿ ಆಯ್ತಾ ಕಷಾಯ ಮಲ್ಪೋಡು ಸಂಪು ಜೀವಾಗ ಬಕ್ಕ ಬೆರಿ ಬೈನೆ ಪುರ ಎಡ್ಡೆ ಬಕ್ಕ ಕೆಲವು ಯೂಸ್ ಉಂಡು ನಮ್ಮ ಗೊತ್ತಿಪ್ಪುನ ಆತೆ ಅದಕ್ಕೋಸ್ಕರ ಆಯ್ತು ಮಲ್ತೊಂದುಲ್ಲ ತೂಕವಲ್ಲಿ ದೇಪಕ ಒಲ್ಪೊಂಡು ದೈ ತೂಪ ನಿಕ್ಲೆಗಲ ನೆಗ್ಲಲ್ಲಿ ಇತ್ತನ ನಿಕ್ಕಲ್ಲ ಮನ್ಪುಲೆ ಮಸ್ತ್ ಎಡ್ಡೆ ಜೀವಾಗ ನಮ್ಮಿಲ್ಲದ ಪಾಟೆಡ್ ಆತನು ಪಾಟೆಡ್ ಒಂದು ದೈ ಆತನ ತೊಲೆ ಒಂದೇ ನೆಲ ನೆಲ್ಲಿ ಬಂದು ತೊಲೆ ನೆಕ್ಕೆ ಬನ್ಪಿನಿ ಇರತ್ತಲೆ ಇಲ್ಲಿ ನೆಲ್ಲಿಕಾಯಿ ಉಪ್ಪು ನೈಟ್ ಐಕೆ ನೆನಳೆಲ್ಲಿ ಬನ್ಪಿಂಗೆ ನಮ್ಮ ಇಲ್ಲ ಸುತ್ತ ಪುರ ಆತಂಗ ನಿಗಿಲ ಸುತ್ತಲ ಉಪ್ಪುಣದು ಪುರ ತುಲೆ ದೈ ಒಬ್ಸರ್ವ್ ಮನ್ಪಿಲ್ಲ ದೈ ಎಂಚೋಂಡು ಪಜ್ಜಿರ ಮನ ಕಸಾಯ ಮನ್ಪಚ್ಚಿ ತುಲೆ ದೈ ತುಲೆ ಆತ ನೆಲನೆಲ್ಲಿ ತುಲೆ ಐದ ಪೊರ್ಪುನು ಕಷಾಯ ಮಲ್ಪಾರೆ ತುಲೆ ಒಂಜಿ ಲೈಟ್ ಟೈಪ್ದ ಪಜಿರೆ ಬಕ್ಕ ಆಣಲ ಆಯುರ್ವೇದಿಕ್ದ ತತ್ವ ಮಸ್ತ್ ಉಂಡು ಅದಕ್ಕೋಸ್ಕರ ತುಲೆ ಆಯ್ತಾ ಬೇರ್ ಇಂಪಾರ್ಟೆಂಟ್ ಇರೆಲ್ಲ ಇಂಪಾರ್ಟೆಂಟ್ ಅವು ಬೇತೆ ಬೇತೆ ಯೂಸ್ ಮಾಡ್ಬೇಕು ಆಯ್ತಾ ಯೂಸ್ ನಮಗೆ ಗೊತ್ತುಜಿ ನಮಗೆ ಬೇರ್ದು ಯೂಸ್ ಗೊತ್ತು ಬೇರು ಮಸ್ತ್ ಎಡ್ಡೆ ಬೇರೆ ಬೇನೆಗೆ ಬಕ್ಕ ಬಾಡಿ ಹೀಟ್ ಆಂಡ ಅದಕ್ಕೋಸ್ಕರ ಎಡ್ಡೆ ಬಾಡಿ ಕೂಲ್ ಹಾಕೊಂಡು ಈಗ ಜೀರಿಗೆ ಮಿಕ್ಸ್ ಮಾಡ್ಕೊಡು ಗುದ್ದುದು ಕಷಾಯ ಮಾಡ್ಕೊಡು ಇತ್ತೆ ಬಲೆ ಕ್ಲೀನ್ ಮಾಡಿ ದೇಕದ್ದು ಗುದ್ದುಗ ಬಲೆ ತುಲೆ ಒಂದು ಮಲ್ಲ ಅಮ್ಮ ಆಲ್ರೆಡಿ ದೆದ್ದೀತೀರ ದೈ ನೆಲ ನೆಲ್ಲಿದ ತುಂಬ ಆಲ್ರೆಡಿ ಕ್ಲೀನ್ ಮಾಡ್ಬೇಕ ಬಲೆ ಪೈ ಎಂಚ ಕ್ಲೀನ್ ಮಾಡಿ ನಿಕ್ಲೆ ತೂಪವೆ ಪೈ ಈ ಪಾಟ್ ಹಿಡ್ದೀತ ನೀರ್ದ ಬಕೆಟ್ ಹಿಡ್ದೀತ ಆಯ್ತಾ ಮಣ್ಣದ ಪೂರ ಅಂಶ ಪಾಟ್ ಬಂದು ಬಕೆಟ್ ಏನು ಪೆರೆಸದು ಗುದ್ದುದು ಕಷಾಯ ಮಲ್ಪುನು ಅವನಿಗೆ ನೆಕ್ಸ್ಟ್ ಗೊತ್ತಾಗ ಮಲೆ ಪೈ ಪಾಟ್ ಪೋಡ್ತಲೆ ನಮ್ಮ ಖಾಲಿ ಬೋಡಿ ಪುನ್ ಬೇರ್ ಆಯ್ತು ತಪ್ಪು ಪಾಡೋಚೋ ಮಸ್ತ್ ಕೈಪೆ ನಮ್ಮ ಗೀತ್ ಬೋಡಿ ಪುನ್ ಇಂತ ಗುದ್ದೋಡು ಪೆರೆಸದು ಗುದ್ದೋಡು ಶೋಕ್ ತುಲೆ ಬೇರೆ ನಿಂಚ ಪೆರೆಸೋಡು ಕ್ಲೀನ್ ಆವಡು ಮಣ್ಣು ಪುರ ಪೋಡತೆ ಕತ್ತಿಡಿ ಪೆರೆಸಲೆ ಕೊಂದು ಬೇರು ಬರ್ಚಿ ದಕ್ಕೊಂಡು ದಕ್ಕಲೆ ಖಾಲಿ ನಮ್ಮ ಮೈನ್ ತಾಯಿ ಬೇರು ಬೋಡು ತುಲೆ ಬೇರು ಪುರ ತುಲೆ ಕ್ಲೀನ್ ಮಾಡ್ತದ ಆತಂದ್ರೆ ಇತ್ತ ಗುದ್ದೋಡು ಕ್ಲೀನ್ ಇಲ್ಲೇ ಮಾಡ್ತದ ಬೇರೆ ಫುಲ್ ಪೊಡಿ ಅವಡು ತೈಪಣ ಆಯ್ತಾ ಅಂಶ ಪೂರ ಕಷಾಯ ಬರೋದು ಅದಕ್ಕೋಸ್ಕರ ಇದು ಗುದ್ದು ನಾನು ಬೇರೆ ಪೊಡಿ ಅಣ್ಣ ಐತಲ್ಲ ಪುರ ಅಂತುಲೆ ಬೇರೆ ಪುರ ಪೊಡಿ ಆತಂತುಲೆ ಫುಲ್ ಪೊಡಿ ಪೊಡಿ ಆತಂದು ನಾನು ನೇತೊಟ್ಟಿಗೆ ಚೂರು ಜೀರಿಗೆ ಎಲ್ಲ ಗುದ್ದೋಡು ಒಂದು ಸಪ್ರೇಟ್ ಗುದ್ದೊಂದುಲೆ ತುಲೆ ಜೀರಿಗೆ ಪಕ್ಕ ಬೇರೆ ಪಕ್ಕದಾಲ ಪಾಟ್ರಜ್ಜಿ ಕಷಾಯಗೆ ಚೂರು ಜೀರಿಗೆ ಎಲ್ಲ ಗುದ್ದುಗ ಚೂರು ಚೂರು ಪೊಡಿ ಆಗ್ತಂತಲೆ ಈ ತಾಣಲ್ಲಿ ಯಾವು ತೆವನ ರಡ್ಡೆನ ಒಟ್ಟಿಗೆ ಕೊಜ್ಜರ ದೀಪಿನಿ ಬಲೆ ಬೈ ನಮ್ಮ ಕಷಾಯನ ದಿಕ್ಕೇಳ್ತೀವಿ ಒಂದಲ್ಲ ಪಂಡ ಮಣ್ಣದ ಕರೆಕ್ಟ್ ಕಷಾಯ ಬಂತೊಂದಲ್ಲ ಪಂಡ ದಿಕ್ಕೇಳ್ದಿಂದ ಎಡ್ಡೆ ದಯಪಂಡ ಏತು ಬೇಯ್ಪುಂಡು ಆತ ಎಡ್ಡೆ ಕಷಾಯದ ಫ್ಲೇವರ್ ಬಿಡ್ಪುಂಡು ತುಲೆ ಅವನೇ ಪಾಡು ಹೆಂಗೆ ಸಾಧಾರಣ 1 ಅವರ್ ಎಟ್ಟು ಕೊದ್ದೇವ ಗ್ಯಾಸ್ ಇತ್ತು ನಾವು 1 ಅವರ್ ಕೊದ್ದೇಣ ಆಯ್ಜಿ ದಿಕ್ಕೇಳಿ ಪುರ ಎತ್ತ ನಿಕ್ಲೆ 1 ಅವರ್ ಕೊದ್ದೇವಲ್ಲಿ ಜೀರಿಗೆ ಬೇರು ಪುರ ಒಟ್ಟಿಗೆ ಪಾಡೊಂದಲ್ಲ ಯಾಕೆ ದಾಲ ಬ್ಯಾತೆ ಪಾಡೋದು ಇಜ್ಜಿ ಖಾಲಿ ರಡ್ಡೆ ಐಟಮ್
ಮುಜಿನ ಪೂರ ಆಂಶನ್ ಪೂರ ಪಾಡ್ಯ ಅರ್ಧ ಕರ ನೀರು ದಿತ್ತ ತುಲೆ ಒಂದು ಕೊದ್ದಿದ್ದು ಕಾಲು ಕರ ಆವಡು ಈ 1 ಅವರ್ ಬುಡ್ದು ಬರ್ಕ ಕಷಾಯ ಎಡ್ಡೆ ಕೊದ್ದಿಯೋಡು ಜೀರಿಗೆಲ್ಲ ಬೇರ್ಲ ಎಡ್ಡೆ ಕೊದ್ದಿಯೋಡು ಆಯ್ತಾ ಬೇರ್ದ ಅಂಶ ಬುಡೋಡು ಆಯುರ್ವೇದಿಕ್ ಗುಣ ಉಂಡು ಅವು ಪೂರ ಬುಡೋಡು ಅಡೆಮುಟ ಕೊದ್ಯಾಡು ತೋಂದು ಉಪ್ಪುಲಿ ನಡು ಕೊದ್ದಿದ್ದು ಕೆಲವರು ಉರ್ಕಾರುಂಡು ಐಕೋಸ್ಕರ ನಿಕ್ಲಿ ಇಲ್ಲೇ ಕಾರ್ಯ ಉರ್ಕಾರುಂಡು ಈಗ ಕರ ಮಲ್ಲುಂಡು ಐಕ್ ಉರ್ಕಾರ ಆಪುಜಿ ಇವಾಗ ಕಷಾಯ ರೆಡಿ ಆಪುನು 1 ಅವರ್ ಬಿಡ್ದು ಮಸ್ತ್ ಎಡ್ಡೆ ಕಷಾಯ ರೆಡಿ ಆಪುನು ಆಯುರ್ವೇದಿಕ್ ನಮ್ಮ ಇಲ್ಲದಾನೆ ಹೋಮ್ ಮೇಡ್ ಕಷಾಯ ಓಲ ಪಿದೆ ಪೋಡ್ದು ಪರ್ಚೇಸ್ ಮಾಡ್ಬಿಡು ಬಂದಿಜ್ಜಿ ತುಲೆ ಕಷಾಯ ತುಲೆ ಕೊದ್ದಿ ಇಂಚ ಆತು ತುಲೆ ಎಡ್ಡೆ ಫ್ಲೇವರ್ ಅದು ಬೈದುಂಡು ಬೇರೆದ ಫ್ಲೇವರ್ ಕೊಡು ತುಲೆ ಇಕ್ಲೆ ತೋಜುಂಡು ಪಕ್ಕ ನಿಕ್ಲ ಗಾರ್ಡನ್ ದಿಕ್ಕಂಡ ಮಿಸ್ ಬಂದೆ ಈ ಕಷಾಯ ಮನ್ಪುಲೆ ಮಸ್ತ್ ಎಡ್ಡೆ ಜೀವಗ್ ಸಂಪು ಬೆರಿಬೇನೆ ಗೆಡ್ಡೆ ಮಸ್ತ್ ಆಯುರ್ವೇದಿಕ್ದ ಗುಣ ಉಂಡು ನೆಟ್ಟು ಕಪ್ಪಿನ ಟೈಮ್ ಕಷಾಯ ದಾಲ ಕೈಪೇಜಿ ನಾರ್ಮಲ್ ಜೀರಿಗೆ ಫ್ಲೇವರ್ಲ ಬೇರ್ದ ಫ್ಲೇವರ್ಲ ಆತೆ ಬಗ ನಮ್ಮ ಚಾನಲ್ ಇಚ್ಚೇನೆ ಹೊಸ ವೀಡಿಯೋ ಬರೋದು ನಿಕ್ಲ ಶೇರ್ ಬಗ್ಗ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಓಕೆ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕ ಬಾಯ್